ಬಟ್ಟಾಡಿದ ಇಲ್ಲಲು ದಾದನ ಸೈತನೆತ್ತ ಉಪದ್ರೊಂದಿಗೆ ಒವ್ವೊವು ಕಾಲುಗು ಒವ್ವೊವು ಆವುಡ ಅವು ಆಯಾಯ ಪೊರ್ತುಗಾಂಡನೆ ಸರಿ ಈರು ದುಂಬತ್ತ ನಿರ್ಧಾರ ದೆತುನೊಂದು ಅಂಡ ಅವು ಅಮಸರದ ನಿರ್ಧಾರಂದ ಆಪುಜ ಒಲ್ದು ಮಾಸ ಬೆಚ್ಚ ಶ್ವಾಸ ರಟ್ಟೆಡ್ ಬಲ ಬಿಗಲೆಡ್ ಛಲ ಈ ಉಚ್ಚಿನ ಬೇರೆ ಬತ್ತಂದು ಬತ್ತೀನಿ ಗಿಡತ ಲೆಕ್ಕ ಈ ಏನನ್ನು ಬೇರೆ ಬತ್ತಂದು ಬತ್ತೀನಿ ನಿಂಕಣ ಪುಂಚಗೆಂಬೆ ಅಮರೀಶ್ ಪುರಿಲಕ್ಕ ತರ ತಪಲ ಎತ್ತಿ ಸಾತಿಗೆ ಯಾನು ವಿಲನತ್ತಂಬೆ ಕಾಂಡ್ರೆ ಗುಟ್ಟಿ ನಕುಲು ಪಂಡ ನಾಡಗ ಪುಣ್ಯದ ಬೂಡುಗು ಕಡಲ ಮಗೆ ಬತ್ತೆಯೇ ಕೊಲ್ಲು ಪೊಣ್ಣನ ಮನಟು ಇತ್ತೆ ಮೂಗೇನು ಗೆಂಡಿ ಅಜ್ಜಿ ಭುಜಂಗ ಶೆಟ್ರು ಪಂಡಿನ ಪಾತ್ರ ಸರಿ ಕಾಲೆಲ್ಲ ತಿರ್ಕೊಂಡುಂಡತ್ತೆ ಒಂದು ಪೂರ ಕೃಷ್ಣನ ಲೀಲೆ ಈ ಪಂಡ್ಲಕ್ಕನೇ ಪೂರ. ನಮಸ್ಕಾರಮ್ಮ. ಈ ಜನ ಕೊಲ್ಲ ಮರಲ ಅಂದ್ ಮಾರೆ ವಿಚಿತ್ರ ಜನ ಇರಿಗೇರ್ಲಿಜ್ಜಿರಿ. ಕೇರ್ಫುಲ್ ಅದು ಪ್ಲೇ ಯಾಂ ಬರ್ಪೆ